ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ನಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಬಗ್ಗೆ ಒಂತೆ ತೆರೆಯುನುಗ 14ನೇ ಶತಮಾನಡು ಇತ್ತಿನ ಜಾತಿದ ಶೋಷಣೆನು ಉಂತಾವೆರೆಗು ನಾರಾಯಣ ಗುರುಕುಲು ಕೊರ್ತಿನ ಕಾಣಿಕೆ ಮಲ್ಲ. ನಾರಾಯಣ ಗುರುಕುಲು ಒಂಜಿ ಜಾತಿ ಅತ್ತಡ ಒಂಜಿ ಧರ್ಮದ ಗುರುಕುಲ ಅತ್ತು ಆರು ಇಡೀ ಸಮಾಜದ ದುರ್ಬಲರನ ಬದುಕು ಪರಿವರ್ತನೆ ಮಲ್ತಿನ ಮಹಾಗುರು. ನಾರಾಯಣ ಗುರುಕುಲ ಪುಟದಿನಿ 1954ನೇ ಇಸ್ವಿದ ಸೆಪ್ಟೆಂಬರ್ ತಿಂಗೊಳ್ದ 20ನೇ ತಾರೀಕಿಗೆ ಕೇರಳದ ತಿರುವನಂತಪುರದ್ದು 16 ಕಿಲೋಮೀಟರ್ ಬಡಕಾಯಿ ಭಾಗದ ಚೆಂಬಳಂತಿ ಪಂಪಿನ ಗ್ರಾಮಡು. ಆ ಎಲ್ಯ ಗ್ರಾಮಡು ಜಗತ್ತಿಗೆ ಸಾಧಿತೋಜಾವ್ನ ಬೊಲ್ಪಾದು ಪುಟ್ಟಿನ ನಾರಾಯಣ ಗುರುಕುಲ್ನ ಎಲ್ಯದ ಪುದರ್ ನಾನು ಪಂಡಿದು. ನಾನು ಜೋಕುಲಾಟಿಕೆದ ಆ ಕಾಲೊಡೆ ಸಮಾಜದ ಅನಿಷ್ಟ ಪದ್ಧತಿಲೇನು ಧಿಕ್ಕರಿಸೊಂದು ಬತ್ತಿರು. ಅರೆನ ಮಾಮಣ್ಣೆ ಕೃಷ್ಣ ವೈದ್ಯರು ಬಾರಿ ಮಲ್ಲ ಮರ್ದದ ಪಂಡಿತರು ಅಂಚೆನೆ ಸಂಸ್ಕೃತದ ವಿದ್ವಾನ್ಲ ಆದಿತ್ಯರು. ಮಾಮಣ್ಣನ ಆಶ್ರಯಡು ಬುಲೆಯಿನ ನಾಣುಗು ಮರ್ದದ ಪಾಂಡಿತ್ಯದ ಒಟ್ಟುಗೆ ಸಂಸ್ಕೃತದ ಜ್ಞಾನಬೋಧನೆಲ ತಿಕ್ಕಂಡು ಅವಿಡ್ದು ಬೊಕ್ಕ ನಾಗಪಲ್ಲಿದ ರಾಮಣ್ ಪಿಲ್ಲೆ ಆಶಾನ್ ನಾಣುಗು ವೇದ ಶಾಸ್ತ್ರ ವ್ಯಾಕರಣ ತರ್ಕ ಶಾಸ್ತ್ರಲೇನು ಕಲ್ಪಾದು ಕೊರ್ದು ಬರೀ ನಾಣು ಆದತಿನ 21 ವರ್ಷದ ಜವ್ವಣನು ಜ್ಞಾನ ಸಂಪತ್ತದ ನಿಧಿ ಆದು ಬದಲು ಮಲ್ತಿರು. ಅಂಚ ತೂವೆರೆ ಪೋಂಡ ನಾರಾಯಣ ಗುರುಕುಲು ಒರಿಯೇ ಗುರುಕುಲ್ನ ಕೈಟ್ ತಯಾರಾಯಿನ ಸ್ವಾಮಿ ಅತ್ತು. ಅರೆನ ಸಂಚಾರಡು ತಿಕ್ಕಿನ ಮಹಾತ್ಮೇರ್ನ ಸಾಧು ಸಂತೇರ್ನ ಬೊಕ್ಕ ಸ್ವಂತ ಪ್ರತಿಭೆ ಒಟ್ಟಾದ ಅರೆನ ಉಲಯಿ ಒಂಜಿ ಸ್ವಾಮಿನ ಸೃಷ್ಟಿಯಾಂಡು. ಧ್ಯಾನ ಯೋಗಾಭ್ಯಾಸದ ಒಟ್ಟುಗೆ ಗ್ರಂಥಲೆನ ಅಭ್ಯಾಸದ ಫಲವಾದ ಜ್ಞಾನದ ಭಂಡಾರನೆ ಅರೆನ ಉಲಯಿ ದಿಂಜಿಡು. ಮರದ ಮಲೆ ಪಂಪಿನ ಪರ್ವತದ ಮಾಟೆಡು ಕುಲ್ಲುದು ಆಜಿ ವರ್ಷ ತಪಸ್ಸು ಮಲ್ತೇರು. ನಾರಾಯಣ ಗುರುಕುಲು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೆರು ಪಂಪಿನ ತತ್ವನು ಸಾರಿಯರು. ಈ ದಿವ್ಯ ಸಂದೇಶ ಸಮಾಜದ ಇನಿತ ಪರಿಸ್ಥಿತಿಗೆ ಉತ್ತರ. ನಾರಾಯಣ ಗುರುಕುಲ್ನ ಒಂಜೊಂಜಿ ಪಾತೆರಲ ಮಂತ್ರವಾಕ್ಯನೆ. ನಾರಾಯಣ ಗುರುಕುಲು ಸ್ವಾಮೀಜಿ ಮಾತ್ರ ಅತ್ತು ಲೋಕದ ಜನಕುಲ್ನ ಭವರೋಗ ದೂರ ಮಲ್ಪುನ ವೈದ್ಯಲ ಅಂದು. ದೇವರನ್ನು ಆರಾಧನೆ ಮಲ್ಪುನ ಹಕ್ಕು ಪೂಜೆ ಮಲ್ಪುನ ಹಕ್ಕು ಮಾತೆರೆಗ್ಲಾ ಉಂಡು ಪಂಪಿನ ತತ್ವನು ಆರು ಸಾರಿಯರು. ಭಕ್ತಿ ಸಾದಿಡು ಬದಲಾವಣೆ ಸಾಧ್ಯ ಅಂದು ಪಂಪಿನ ನಂಬಿಕೆಡು ಶಿವ ದೇವಸ್ಥಾನಲೇನು ಸ್ಥಾಪನೆ ಮಲ್ತಿರು. ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನಲ ಉಂದೆಟು ಒಂಜಿ. ನಾರಾಯಣ ಗುರುವರ್ಯರು ಮಲ್ತಿನ ಧ್ಯಾನ ತಪಸ್ಸದ ಫಲನೆ ಅರೆನ ಸಂದೇಶ. ಮಿತ್ತ ಜಾತಿ ತೀರ್ಥ ಜಾತಿ ಪಂಪಿನ ಭೇದ ಭಾವಗೂ ಪಾಪದಾಯನ ಮಿತ್ತದ ದಬ್ಬಾಳಿಕೆಗೂ ಗುರುವಾಣಿ ದಿವ್ಯ ಮರ್ದು ಮಾತೆರ್ಲ ದೇವೆರ್ನ ಜೋಕುಲು ಪಂಪಿನ ಸತ್ಯನು ತೆರಿಲೆ ಪಂಡದು ಸಂದೇಶ ಕೊರಿನ ಮಾಮಲ್ಲ ಗುರುಸ್ವಾಮಿಯಾರು. ನಾರಾಯಣ ಗುರುಕುಲ್ನ ತತ್ವ ಆದರ್ಶ ತೆರಿದು ಜೀವನ ಮಲ್ಪುನವೇ ಅರೆಗ್ ನಮ ಸಂದಾಯ್ತ ಮಲ್ಪುನ ಗೌರವ.